ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಇಂಚೋಳು ಮಂತಲ್ಲ ಅಲ್ಲನ್ನ ಕೈಟಿನ ಒಂಜಿ ಒಂಜಿ ಕವರ್ ಉಂಡು. ಪಂಡದಲ್ಲಿ ಸಿಕ್ಕಾಪಟ್ಟೆ ದೊಂಬು. ಪಂಡ ನಮ್ಮ ಕಾಡು ಪೂರ ಡ್ರೈ ಮಲ್ತದ್ದು. ಕೆಲವೊಂದು ಸರ್ತಿ ನಮಕ್ ಒಂಜೊಂಜಿ ಸೈಡ್ ಪಾರ್ಕ್ ಮಾಡ್ಬಿಡಾಪುಂಡು. ಪಂಡ ದತ್ತೆಗಾಲ ಒಂಜಿ ಅರ್ಜೆಂಟ್ ಅಪೋದಲ ಈ ಒಂಜಿ ಕವರ್ ಉಂಡು, ಅದು ಸಿಕ್ಕಾಪಟ್ಟೆ ಯೂಸ್ ಆವಡು. ಇಂದೆನ್ ಎಂಚ ಯೂಸ್ ಮನ್ಪುಂಡ ದಾನೆ ಸಂಗತಿ ನಿಕ್ಲೆಗ್ ಪೂರ ಯಾನಿತ್ತೆ ತೋಯ್ಪುವೆ. ತುಲತೆನ್ನ ಗಾಡಿದಲೆ ಈ ಒಂಜಿ ಸೈಡ್ ಪಾರ್ಕ್ ಮಂತಿಡ್ತೆ. ಇನ್ನು ಒಂಚಿಲ ಪೋಯರ್ ಇಜ್ಜಾಂಡ್. ಸೊ ಪಾರ್ಕ್ ಮಂತಿತ್ತೆ. ಸಿಕ್ಕಾಪಟ್ಟೆ ದುಂಬುಳ ನಿತ್ತದ ಬರೋದುಂಡು. ಸೊ ಇತ್ತೆ ಈ ಒಂಜಿ ಕವರ್ ಉಂಡತ ಎಂಚ ಯೂಸ್ ಮನ್ಪುಂಡ ತೋಯ್ಪುವೆ. ಈ ಒಂಜಿ ಕವರ್ ಯೂಸ್ ಆಪುಂಡು ಪಂಡ ಇತ್ತದಲೆ ನಮ್ಮ ಒಂಜಿ ವೇಳೆ ಗಾಡಿ ದೊಂಬುಡು ಮಿನಿ ಪಾರ್ಕ್ ಮಂತ್ ಉತ್ತಂಡ ಇತ್ತೆ ನಿರಳುಂಡು ಮರತ ಇಟ್ಟು ಆಂಡ ನಮ್ಮ ಕೆಲವು ಸರ್ತಿ ಡ್ರೈವ್ ಮನ್ಪುನ ಟೈಮ್ ಉಂಡು. ಕೆಲವು ದೊಂಬುಡು ಪೂರ ಕೆಲವು ಸರ್ತಿ ಪಾರ್ಕ್ ಮನ್ಪುನ. ಸೊ ಐಕ್ಕಿತ್ತುಲ ಈ ಒಂಜಿ ಕವರ್ ಉಂಡತ ನೀಟ್ ಅದು ಯೂಸ್ ಆಪುಂಡು. ಎಂಚ ಯೂಸ್ ಮನ್ಪುಂಡು ಯಾನ್ ನಿಕ್ಲೆಗ್ ತೋಯ್ಪುವೆನ್. ತುಲೆ ಈ ರೀತಿದ ಕವರ್ ಅತ. ಸೊ ಉಂದೆನ್ ಎಂಚ ಯೂಸ್ ಮನ್ಪುನೆ ನಮ್ಮ ತೂಕ ತುಲೆತೆ ಕಾರ್ದ ಉಲಾಯಿ ನಿಮ್ಮ ಪೋಡಾಪುಂಡು. ಗಾಡಿದ ಕುಲ್ಲುದನಗ ನಮಕು ದುಂಬುಡು ಪೂರ ಸಿಕ್ಕಾಪಟ್ಟೆ ದುಂಬು ಹಾಕುನತಲೆ ಈ ಫ್ರಂಟ್ ಗ್ಲಾಸ್ ಮುಖಾಂತರ. ತುಲೆ ಫ್ರಂಟ್ ಗ್ಲಾಸ್ ಒಲ ಮಿನಿ ನಮ್ಮ ದುಂಬು ಜಾಗಡ್ ಇನಿ ನಮ್ಮ ಪಾರ್ಕ್ ಮಂತಂಡ ನಮಕು ಸಿಕ್ಕಾಪಟ್ಟೆ ದುಂಬು ಬರ್ಪುಂಡು ಪಂಡ ಪೂರ ಜನಕ್ಲೆಗ್ಲ. ಸೊ ಐಕ್ಕೋಸ್ಕರ ತುಲೆ ಇಂಚಿನ ಒಂಜಿ ನಮಟ್ ಒಂಜಿ ಕವರ್ ಉತ್ತುಂಡ. ಈ ಕವರ್ನತೆ ಯೂಸ್ ಮನ್ಪುನ ಎಂಚ ನಿಕ್ಲೆ ತೋಯ್ಪುವೆನ್. ತುಲೆ ತುಲೆತೆ ಈ ರೀತಿ ಇರ್ತದೆ ಈ ಒಂಜಿ ಕವರ್ ಉಂಡತ. ಸೊ ಒಂದಿತ್ತೆ ಒಲ್ರಿ ಫೋಲ್ಡಿಂಗ್ ಉಂಡು. ಇಂದೆಂತಲೇ ಈ ರೀತಿ ಈ ರೀತಿ ಓಪನ್ ಮನ್ಪೊಡು. ನೀಟನ್ನು ಓಪನ್ ಆಪುಂಡು. ಇಂಚ ಓಪನ್ ಮನ್ಪುನ ಓಪನ್ ಆದ್ ತುಲೆತೆ ಈತ್ ಮಲ್ಲ ಓಪನ್ ಆಂಡ್ ಮಲ್ಲಡೆ ಓಪನ್ ಆಂಡ್ ಇಂದೆನ್ ಈ ಕಾರ್ದ ಒಂಜಿ ಬೆಂಡ್ ಮಲ್ತುಂಡು. ಇಂಚ ಈ ಗ್ಲಾಸ್ ಇಂಚ ಇಂಚ ದಿಂಡ ತುಲೆ ಕರೆಕ್ಟ್ ಅದುಂತುಂಡು. ಗೊತ್ತಿ ಬರ್ತಲೆ ಈ ರೀತಿ ದಿಂಡ ಉಂಡತ ನಮಕು ದುಂಬು ಅಂತ ಅವಾಯ್ಡ್ ಆಪುಂಡು. ಇಂಚ ಇಂಚ ದಿಡಿಯರ್ನವಲ ಮಿನಿ ತುಲೆ ಕರೆಕ್ಟ್ ಅದುಂತುಂಡು ತುಲೆ. ಸೊ ಈ ಒಂಜಿ ಯೂಸೇಜ್ ಪಂಡ ಅವೇ ಕೆಲವು ದುಂಬುಗು ಪೂರ ಚೂರು ಉಂದೆನ್ ಅವಾಯ್ಡ್ ಮನ್ಪೊಲಿ. ಫ್ರೆಂಡ್ಸ್, ಇಂತ ಒಂಜಿ ಬ್ಲಾಗ್ ಈ ರೀತಿ ಇರ್ತದೆ. ತುಲೆ ತುಲೆ ದುಂಬು ದಲ್ಪ ಉಂತದ ಗಾಡಿ ಅಲ್ಲ ಆತ ದುಂಬು ಆತ ತಾಗುಜಿ ತುಲೆ ನೀಟಾಗಿ ಈ ರೀತಿ ಉಂಟು. ಸೊ ಈ ಒಂಜಿ ವಿಡಿಯೋ ಇಷ್ಟ ಆಯ್ತು ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ, ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಹೊಸ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು. Bye bye.